ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 4/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕುಲೆ ಬಾಬರ್ದು ಸರ್ವ ಸಂಬಂಧದ ಸುಖನು ದೆತೊನೊಡು ಪಂಡಿತ್ತಂಡ ಮಾತೆರ್ದಲ ಬುದ್ಧಿದ ಪ್ರೀತಿನ ದೆತ್ತು ಪಾಡ್ಲೆ ಏನನ್ನು ಒರಿಯನೇ ನೆನಪು ಮಲ್ಪುನನೆ ಗುರಿಯಾದುಂಡು. ಪ್ರಶ್ನೆ: ನಿಕುಲು ಜೋಕುಲು ಈ ಸಮಯಡು ವಾ ಒಂಜಿ ಎಡ್ಡೆ ಕಾರ್ಯವನ್ನು ಮಲ್ಪರು ಐಕ್ಯ ಬದಲಾದ ನಿಕುಲು ಶ್ರೀಮಂತರಾಪಾರು. ಉತ್ತರ: ಮಾತೆರ್ದುಲ ಎಡ್ಡೆ ಕರ್ಮ ಜ್ಞಾನರತ್ನದ ದಾನ ಮಲ್ಪನಾದುಂಡು. ಈ ಅವಿನಾಶಿ ಜ್ಞಾನದ ಖಜಾನೆ ವರ್ಗಾವಣೆಯಾದ 21 ಜನ್ಮಗೋಸ್ಕರ ವಿನಾಶಿ ಧನ ಆದುಪ್ಪುಂಡು. ಇಂದೆರ್ದು ಸಂಪನ್ನ ಆದುಪ್ಪರು ಏತು ಜ್ಞಾನರತ್ನನು ಧಾರಣೆ ಮಲ್ತೊಂದು ಬೇತಕಲೆಗೆ ಮಲ್ಪೋರೋ ಆತು ಶ್ರೀಮಂತ ಆದುಪ್ಪರು. ಅವಿನಾಶಿ ಜ್ಞಾನರತ್ನದ ದಾನ ಮಲ್ಪುನಿ ಸರ್ವೋತ್ತಮ ಸೇವೆಯಾದುಂಡು. ಓಂ ಶಾಂತಿ. ಶಿವಬಾಬಾ ತನ್ನ ಸಾಲಿಗ್ರಾಮ ಜೋಕುಲಿಗೆ ತೆರಿಪದು ಕೊರೊಂದುಲ್ಲೇರು. ಇಂದು ಪರಮಾತ್ಮ ತನ್ನ ಜೋಕುಲಿಗೆ ಆತ್ಮದ ಪ್ರತಿ ಕೊರ್ಪುನ ಜ್ಞಾನವಾದುಂಡು. ಆತ್ಮಗೂ ಜ್ಞಾನನು ಕೊರ್ರೆ ಸಾಧ್ಯ ಹೆಚ್ಚಿ ಶಿವ ಪರಮಾತ್ಮೆ ಕೊಳುದು ಬ್ರಹ್ಮ ಸರಸ್ವತಿ ಬೊಕ್ಕ ನಿಕುಲು ಅದೃಷ್ಟ ನಕ್ಷತ್ರದ ಜೋಕುಲ್ನ ಪ್ರತಿ ತೆರಿಪದು ಕೊರೊಂದುಲ್ಲೇರು. ಆಯ್ನೇರ್ದವರ ಇಂದಕ್ಕೆ ಪರಮಾತ್ಮನ ಜ್ಞಾನ ಪನ್ಪೇರು. ಪರಮಾತ್ಮ ಬಾಬಾ ಒರಿಯಾದುಲ್ಲೇರು. ಬಾಕಿ ಮಾತೆಲ್ಲ ರಚಯಿತನ ರಚನೆ ಆದುಲ್ಲೇರು. ಎಂಚ ಲೌಕಿಕದ ಬಾಬಾ ಮೊಕಲು ಮಾತೆರ್ಲ ಎನ್ನ ರೂಪ ಪನ್ಪುಜೇರು ಅಂಡ ಮೊಕಲು ಎನ್ನ ರಚನೆ ಆದುಲ್ಲೇರು ಎಂದು ಪನ್ಪೇರು. ಆಯ್ನೇರ್ದವರ ಈ ಆತ್ಮಿಕ ಬಾಬಾಗ್ಲ ಸಹ ಪಾತ್ರ ತಿಕ್ಕದುಂಡು. ಆರೇ ಮುಖ್ಯ ಪಾತ್ರಧಾರಿ ರಚಯಿತ ಬೊಕ್ಕ ನಿರ್ದೇಶಕ ಆದುಲ್ಲೇರು. ಆತ್ಮಗೂ ರಚಯಿತ ಪನ್ಪುಜೇರು. ನಿನ್ನ ಗತಿ ಮತ್ತಿನಿಕ್ಕೆ ತೆರೆದು ಬಂದು ಪರಮಾತ್ಮಗೂ ಪನ್ಪೇರು. ಆ ಮಾತಾ ಗುರುಕುಲೆಗೂ ತಮ್ಮನೆ ಐನ ಬೇತೆ ಮತ ಉಂಡು. ಆಯ್ನೇರ್ದವರ ಪರಮಾತ್ಮನೆ ಬತ್ತದು ಮಾತೆರೆಗ್ಲ ಒಂಜೇ ಮತನು ಕೊರೊಂದುಲ್ಲೇರು. ಆರು ಅತಿ ವಿಧೇಯ ಆದುಲ್ಲೇರು. ಆ ಒರಿ ಬಾಬನ ಜೊತೆ ಬುದ್ಧಿಯೋಗನು ಜೋಡಿಸವುಡು ಬೊಕ್ಕ ಬೇತೆಕಲ್ನ ಜೊತೆ ನಿಕಲ್ನ ಪ್ರೀತಿನ ದಿವಂಡರ್ಡ ಅವು ಮಾತ ಪೆಟ್ಟು ಕೊರ್ಪುನಾದುಂಡು. ಆಯ್ನಿರ್ದವರ ಅಕಲ್ನ ಮಾತೆರ್ದಲ ಬುದ್ಧಿಯೋಗನು ದೆತ್ತುಪಾಡುಡು. ಯಾನು ಮಾತಾ ಸಂಬಂಧದ ಸುಖನು ಕೊರ್ಪೆ ಕೇವಲ ಏನನ್ನು ಒರಿಯನೇ ನೆನಪು ಮಲ್ಪುಲೆ ಇಂದುವೇ ನಿಕಲ್ನ ಗುರಿಯಾದುಂಡು. ಯಾನು ಮಾತೆರ್ನಲ ಡಿಯರೆಸ್ಟ್ ಡ್ಯಾಡಿ ಪ್ರೀತಿದ ಅಪ್ಪ ಆದುಲ್ಲೆ. ಅಂಚನೆ ಶಿಕ್ಷಕ ಆದುಲ್ಲೆ ಗುರು ಆದುಲ್ಲೆ. ಬಾಬನ ಮುಖಾಂತರಣಂಕ್ ಜೀವನ್ ಮುಕ್ತಿ ತಿಕ್ಕುನು ಬಂದು ನಿಕ್ಲಿಗೆ ತೆರಿದನು. ಇನ್ನು ಅವಿನಾಶಿ ಜ್ಞಾನದ ಖಜಾನೆಯಾದುಂಡು. ಈ ಖಜಾನೆ ವರ್ಗಾವಣೆಯಾದ 21 ಜನ್ಮಗೋಸ್ಕರ ವಿನಾಶಿ ಧನ ಆದುಪ್ಪುನು. 21 ಜನ್ಮ ಇಂಕುಲು ಮಸ್ತು ಸಂಪನ್ನ ಆದುಪ್ಪುವ ಐನೆರ್ದವರ ರಾಜರೆರ್ದುಲ ರಾಜರಾಪ. ಕೇವಲ ಈ ಅವಿನಾಶಿ ಧನದ ದಾನ ಮಲ್ಪೋಡು ಸುರುಕು ವಿನಾಶಿ ಧನದಾನ ಮಲ್ತೊಂದಿಪ್ಪುನಗ ಅಲ್ಪಕಾಲದ ಕ್ಷಣಭಂಗುರ ಸುಖ ದುಂಬುದ ಜನ್ಮಡು ತಿಕ್ಕೊಂದಿತ್ತನು. ಪಿರವದ ಜನ್ಮಡು ದಾನ ಪುಣ್ಯ ಮಲ್ಪುನೆರ್ದವರ ಫಲ ತಿಕ್ಕಂಡು ಬಂದು ಪಣೊಂದಿತ್ತೇರು. ಆ ಫಲ ಒಂಜೇ ಜನ್ಮಡು ತಿಕ್ಕೊಂದಿತ್ತನು. ಜನ್ಮ ಜನ್ಮಾಂತರ ಪ್ರಾಲಬ್ಧ ಬಂದು ಪನ್ಪುಜೇರು. ಇತ್ತೆ ಎಂಕುಲು ಎಂಚಿನ ಮಲ್ಪೋ ಐತ ಪ್ರಾಲಬ್ಧ ಜನ್ಮ ಜನ್ಮಾಂತರ ತಿಕ್ಕುನು. ಆಯ್ನೇರ್ದವರ ಇಂದು ಮಸ್ತ್ ಜನ್ಮದ ಆಟವಾದುಂಡು. ಆಯ್ನೇರ್ದವರ ಪರಮಾತ್ಮರ್ದು ಬೇಹದ್ದ ಆಸ್ತಿನ ದೆತನೋಡು. ಮಾತೆರ್ದಲ ಎಡ್ಡೆ ಕರ್ಮ ಅವಿನಾಶಿ ಜ್ಞಾನದ ಖಜಾನೆಯನ್ನು ದಾನ ಮಲ್ಪನಾದುಂಡು. ಏತು ಧಾರಣೆ ಮಲ್ತದು ಬೇತಕ್ಲಿಗಿಲ್ ಧಾರಣೆ ಮಲ್ಪರೋ ಆತು ಸ್ವಯಂ ಸಾಹುಕಾರರಾಪರು ಬೊಕ್ಕ ಬೇತಕ್ಲಿನ ಮಲ್ಪರು. ಇಂದು ಸರ್ವೋತ್ತಮ ಸೇವೆಯಾದುಂಡು. ಇಂದೆರ್ದೇ ಸದ್ಗತಿ ಆಪುಂಡು. ದೇವತೆಲ್ನ ರೀತಿ ಸಂಪ್ರದಾಯನು ತೂಲೆ ಎಂಚ ಸಂಪೂರ್ಣ ನಿರ್ವಿಕಾರಿ ಅಹಿಂಸೋ ಪರಮಧರ್ಮಿ ಆದುಲ್ಲೇರು. ಸಂಪೂರ್ಣ ಪವಿತ್ರತೆ ಸತ್ಯಯುಗ ತ್ರೇತಯುಗುಡುಪ್ಪುನು. ದೇವತೆಲು ಸ್ವರ್ಗುಡುಪ್ಪುನ ಕಾರಣ ಅಕ್ಲಿನ ಶ್ರೇಷ್ಠರೆಂದು ಗಾಯನ ಮಲ್ಪೇರು. ಏರು ಸೂರ್ಯವಂಶಿ ಸತ್ಯಯುಗುಟ್ಟುಪ್ಪೇರೋ ಅಕುಲೇ ಸಂಪೂರ್ಣ ಆದುಪ್ಪೇರು. ಐಡ್ದು ಬಕ್ಕ ಒಂತೆ ಮಣ್ಣು ಪತ್ತದುಪ್ಪುಂಡು ಪಂಡ ತುಕ್ಕು ಪತ್ತದುಪ್ಪುಂಡು. ದೇವತೆಲು ವಾ ಸ್ವರ್ಗದ ನಿವಾಸಿಯಾದುಪ್ಪೇರು ಬಂದು ನಿಕಲಿಗಿತ್ತೆ ತೆರಿದನು. ವೈಕುಂಠಡು ಅದ್ಭುತವಾದ ಪ್ರಪಂಚ ಉಂಡು. ಅಲ್ಪಗೂ ಬೇತೆ ಧರ್ಮದ ಕೃಪಾಯರ ಸಾಧ್ಯ ಇಚ್ಚಿ ಮುಲ್ಪ ಮಾತಾಧರ್ಮನು ರಚನೆ ಮಲ್ಪುನಂಚಿನ
ಶ್ರೇಷ್ಠಾತಿ ಶ್ರೇಷ್ಠ ಭಾಗವತವಾದುಂಡು. ಈ ದೇವತಾ ಧರ್ಮನು ಬ್ರಹ್ಮ ಸ್ಥಾಪನೆ ಮಲ್ಪುಜೀರು ಯಾನ್ ಅಪವಿತ್ರ ಆದುಲ್ಲೆ ಬಂದು ಪನ್ಪೇರು. ಎನಡ ಒಲ್ತುರ್ದು ಜ್ಞಾನ ಬತ್ತಂಡು ಬೊಕ್ಕ ಮಾತಾ ಪವಿತ್ರ ಆತ್ಮಲು ತಮ್ಮ ಧರ್ಮನು ಸ್ಥಾಪನೆ ಮಲ್ಪೆರೆ ಮಿತ್ತಿರ್ದು ಬರ್ಪೇರು. ಮುಲ್ಪ ಪರಮಾತ್ಮ ಧರ್ಮನು ಸ್ಥಾಪನೆ ಮಲ್ಪೇರು ಏಪ ಮೇರ್ನ ಶರೀರೋಡು ಬರ್ಪೇರು ಅಪಗ ಅಂಬೆರೆಗೆ ಬ್ರಹ್ಮ ಬಂದು ಪುದರ್ದು ಇಪ್ಪನು. ಬ್ರಹ್ಮದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಬಂದು ಪನ್ಪೇರು. ಈ ದೇವತೆಯರ್ದು ಮನುಷ್ಯ ಸೃಷ್ಟಿ ರಚನೆ ಅಂಡೆ ಪಂದು ಪ್ರಶ್ನೆ ಬರ್ಪುಂಡು. ಇಜ್ಜಿ ಯಾನ್ ವಾ ಸಾಧಾರಣ ಶರೀರೋಡು ಬರ್ಪೇನೋ ಆರ್ನ ಪುದರ್ನು ಬ್ರಹ್ಮ ಬಂದು ದಿವಡಾಂಡು ಪಂದು ಬಾಬಾ ಪನ್ಪೇರು. ಆರು ಸೂಕ್ಷ್ಮ ಬ್ರಹ್ಮ ಆದುಲ್ಲೇರು ಅಂಚಂದು ರಡ್ಜನ್ಲ ಬ್ರಹ್ಮ ಆಯರು ಬೇರೆಗೆ ಬ್ರಹ್ಮ ಪಂದು ಪುದರ್ದಿ ದಿವಡಾಂಡು ದಯಪಂಡ ಬಾಬಾ ಸಾಧಾರಣ ಶರೀರೋಡು ಬರ್ಪೇರು ಬೊಕ್ಕ ಬ್ರಹ್ಮನ ಮುಖ ಕಮಲವ್ರದ್ದು ಬ್ರಾಹ್ಮಣರನ್ನು ರಚನೆ ಮಲ್ಪೆ ಪಂದು ಪನ್ಪೇರು. ಆದಿದೇವರ್ದು ಬ್ರಹ್ಮ ಸೃಷ್ಟಿನ ರಚನೆ ಮಲ್ಪೊಡಾಂಡು ಬೇರು ಮನುಷ್ಯ ಸೃಷ್ಟಿದ ಸುರೂತ ಅಪ್ಪ ಆದುಲ್ಲೇರು 5 ಬೊಕ್ಕ ವೃದ್ಧಿ ಆಪುಂಡು. ಇತ್ತೆ ನಿಕ್ಲಿನ ರಾಜರೆರ್ದಲ ರಾಜರಾದ ಮಲ್ಪೇರು. ಅಂಡ ಏರು ದೇಹ ಸಹಿತ ದೇಹದ ಮಾತಾ ಸಂಬಂಧನು ಬುಡ್ದು ಬಾಬಾ ಯಾನ್ ಈರ್ನ ಆಯಾದುಲ್ಲೆ ಪನ್ಪೆರೋ ಅಪಗ ಆಯ್ರೆ ಸಾಧ್ಯ. ಯಾನ ರಾಜಕುಮಾರ ಆದುಲ್ಲೆ ಪನ್ಪುನ ನಿಶ್ಚಯ ಉಂಡು ಬೊಕ್ಕ ಚತುರ್ಭುಜದ ಸಾಕ್ಷಾತ್ಕಾರವಾಪುಂಡು. ಅಕುಲು ಯುಗಲ ಆದುಲ್ಲೇರು ಚಿತ್ರುಡು ಬ್ರಹ್ಮಗ್ 10 ಇರುವ ಭುಜಕ್ಲೆನ್ ತೊಜ್ಪದಿರು ಕಾಲಿಗಲ ಸಹ ಏತೊಂಜಿ ಭುಜಕ್ಲೆನ್ ಕೈಕ್ಲೆನ್ ತೊಜ್ಪದಿರು. ಅಂಡ ಆ ತೊಂಜಿ ಭುಜಪ್ಪುನ ವಸ್ತುವುಲ ಇಜ್ಜಿ ಇಂದು ಮಾತಲ ಅಸ್ತ್ರ ಶಸ್ತ್ರವಾದುಂಡು. ನಿಖಿಲ್ ಪ್ರವೃತ್ತಿ ಮಾರ್ಗವಾದುಂಡು ಬಾಕಿ ಬ್ರಹ್ಮಗ್ ಈತು ಪೂರ ಭುಜಕ್ಲೆನ್ ತೊಜ್ಪನಗ ತೆರೆಯುನೇರು ಬ್ರಹ್ಮನ ಈತು ಮಾತ ಜೋಕುಲು ಈ ರೀತಿ ಭುಜಕುಲಾತುಲ್ಲೇರು. ಬಾಕಿ ಕಾಲಿ ಎಂಚಿನವು ಎಂಚಿನಲ ಇಜ್ಜಿ ಎಂಚ ಕೃಷ್ಣಗ್ ಕಪ್ಪಾದು ಮಲ್ತೆರೋ ಅಂಚೆನೆ ಕಾಳಿದ ಚಿತ್ರವನ್ನು ಕಪ್ಪಾದು ಮಲ್ತೇರು. ಈ ಜಗದಂಬ ಬ್ರಾಹ್ಮಣಿಯಾದುಲ್ಲೇರು ಐನರ್ದವರ ಎಂಕುಲಿತ್ತೆ ಎಂಕ್ಲಿನ ಭಗವಂತ ಅತ್ತಂಡ ಅವತಾರ ಬಂದು ಪನ್ರೆ ಸಾಧ್ಯ ಇಜ್ಜಿ ಕೇವಲ ಏನನೋರಿಯನ್ ನೆನಪು ಮಲ್ಪುಲೆ ಬಂದು ಬಾಬಾ ಪನ್ಪೇರು. ವಾಸ್ತವಡು ಮಾತಾ ಶಿವಕುಮಾರ್ಯರು ಸಾಲಿಗ್ರಾಮ ಆದುಲ್ಲೇರು. 5 ಬೊಕ್ಕ ಮನುಷ್ಯ ಶರೀರಡು ಬರ್ಪುನಿರ್ದವರ ನಿಖಿಲಿಗೆ ಬ್ರಹ್ಮಕುಮಾರ ಕುಮಾರಿಯರು ಎಂದು ಪನ್ಪೇರು. ಬ್ರಹ್ಮಕುಮಾರ ಕುಮಾರಿಯರು 5 ಬೊಕ್ಕ ವಿಷ್ಣು ಕುಮಾರ ಕುಮಾರಿಯರ ಆಪೇರು. ಬಾಬಾ ರಚನೆ ಮಲ್ಪುನಿರ್ದವರ ಪಾಲನೆ ಸಹ ಆರೇ ಮಲ್ಪೇರು. ಈ ರೀತಿಯೈನ ಪ್ರೀತಿದ ಬಾಬಾಗ ನಿಕುಲು ವಾರಸ್ದಾರಾದು ಆರ್ನ ಜೊತೆ ನಿಕುಲು ವ್ಯಾಪಾರ ಮಲ್ತೊಂದುಲ್ಲರು. ಈ ಬ್ರಹ್ಮ ಮದ್ಯೊಡು ದಲ್ಲಾಲಿ ಆದುಲ್ಲೇರು. ಬ್ರಹ್ಮ ಪವಿತ್ರ ಸರ್ಕಾರವಾದುಲ್ಲೇರು ಆರು ಈ ಸರ್ಕಾರನು ಪಾಂಡವ ಸರ್ಕಾರವಾದ ಮಲ್ಪರೆ ಬೈದೇರು. ಇಂದು ನಮ್ಮ ಶ್ರೇಷ್ಠ ಸೇವೆಯಾದುಂಡು ಸರ್ಕಾರದ ಪ್ರಜೆಕ್ಲೆನು ಮನುಷ್ಯರದು ದೇವತೆಯಾದು ಬಾಬನ ಸಹಯೋಗದ್ದು ಮಲ್ಪೆ ಆಯ್ನಿಡ್ದವರ ಯಾನ್ ಅಕಲ್ನ ಸೇವಕಾದುಲ್ಲೆ ಯಾನು ವಿಶ್ವದ ಸೇವಕಾದುಲ್ಲೆ ಯಾನು ಬಾಬಾ ಜೊತೆಗೆ ಇಡೀ ಪ್ರಪಂಚದ ಸೇವೆಯನ್ನು ಮಲ್ಪೆರೆ ಬೈದೆ ಎಂಕುಲು ಎಂಚಿನೆಲ್ಲ ಸಾಧ್ಯತೆ ನಿಜ ವಿನಾಶಿಧನ ಮಹಲ್ ಇತ್ಯಾದಿ ಎಂಕುಲು ಎಂಚಿನ ಮಲ್ಪೆರ್ಲ ಸಾಧ್ಯ ಇಜ್ಜಿ ಎಂಕ್ಲೆಗ್ ಕೇವಲ ಮೂಜಿ ಹೆಜ್ಜೆ ಭೂಮಿ ಯಾರು ನಿಖಿಲಿಗಿತ್ತೆ ಸತ್ಯ ಸತ್ಯ ಜ್ಞಾನ ದಿಕ್ಕೊಂದುಂಡು ಶಾಸ್ತ್ರದ ಜ್ಞಾನವು ಜ್ಞಾನ ಬಂದು ಪನ್ಪುಜೀರು ಅವು ಭಕ್ತಿ ಆದುಂಡು ಜ್ಞಾನ ಪಂಡ ಸದ್ಗತಿ ಆದುಂಡು ಸದ್ಗತಿ ಪಂಡ ಮುಕ್ತಿ ಜೀವನ್ ಮುಕ್ತಿ ಆದುಂಡು ಓಡೆ ಮುಟ್ಟ ಜೀವನ್ ಮುಕ್ತಿ ಆದು ಪೂಜು ಅಡೆ ಮುಟ್ಟ ಮುಕ್ತಾಯರ ಸಾಧ್ಯ ಇಚ್ಚಿ ಎಂಕುಲು ಜೀವನ್ ಮುಕ್ತಿ ಆವಂದುಲ್ಲ ಬಾಕಿ ಮಾತೆಲ್ಲ ಮುಕ್ತ ಆಪೇರು ಅಪಗ ನಿಖಿಲ್ನ ಗತಿ ಮತ್ತೆ ನಿಖಿಲಿಗೆ ತೆರಿದು ಬಂದು ಪನ್ಪೇರು 5 ಬೊಕ್ಕ ಐಟ್ ಪರಮಾತ್ಮ ಸರ್ವವ್ಯಾಪಿ ಆದುಲ್ಲೇರು ಪನ್ಪುನ ಪಾತೆರ ಉಪ್ಪುಜಿ ಕಲ್ಪ ಕಲ್ಪೊಡ್ಲ ಯಾನು ಎನ್ನ ಮತ ತಲೆಕ ಮಾತೆರ್ಲ ಸದ್ಗತಿನ ಮಲ್ಪೆ ಬಂದು ಬಾಬಾ ಪನ್ಪೇರು ಸದ್ಗತಿದ ಜೊತೆಗೆ ಗತಿಲ ತಿಕ್ಕೊಂಡು ಹೊಸ ಪ್ರಪಂಚಡು ಒಂತೆ ಒಪ್ಪೇರು ಹೃದಯಡು ಸೂರ್ಯ ಚಂದ್ರ ಹೃದಯಡು ಸೂರ್ಯ ಹೃದಯಡು ಚಂದ್ರ ಹೃದಯಡೆ 9 ಲಕ್ಷ ನಕ್ಷತ್ರ ಉಂಡು ಬಂದು ಸುರುಕು ಪಣೊಂದಿತ್ತ ಆಂಡ ಈ ಸಮಯಡು ಹೃದಯಡು ಸೂರ್ಯ ಉಲ್ಲೆ ಹೃದಯಡು ಶಿವ ಉಲ್ಲೆ ಇತ್ತೆ ಐತ ವಿಸ್ತಾರ ಉಂಡು 5 ಬೊಕ್ಕ ಹೃದಯಡು ಮಮ್ಮ ಬಾಬಾ ಬೊಕ್ಕ ಅದೃಷ್ಟ ನಕ್ಷತ್ರ ಉಳ್ಳೇರು ಸತ್ಯಗೊಟ್ಟು ಅವಶ್ಯವಾದ ಒಂತೆ ಸಂಖ್ಯೆ ಪೋಡು ಬಂದು ವಿವೇಕ ಪಣೊಂದುಪ್ಪುಂಡು ಅವು ಬೊಕ್ಕ ವೃದ್ಧಿ ಆಪುಂಡು ಐನೆರ್ದವರ ಇಂದು ಮಾತಲ್ಲ ತೆರಿಯೊನ್ನಂಚಿನ ಪಾತೆರ ಆದುಂಡು ಏರಿ ಏತು ಪವಿತ್ರ ಆದುಪ್ಪೇರೋ ಆತ ಧಾರಣೆ ಆದುಪ್ಪುಂಡು ಅಪವಿತ್ರ ತೆರೆದು ಧಾರಣೆ ಕಡಿಮೆ ಆದುಪ್ಪುಂಡು
ಸುರುಕು ಪವಿತ್ರತೆಯಾದುಂಡು ನಮಡ ಕ್ರೋಧದ ಭೂತ ಎತ್ತಂಡ ಮಾಯರ್ದು ಸೋಲುನು ಅನುಭವಿಸೋಡಾಪುಂಡು. ದೇಪಂಡ ಇದು ಯುದ್ಧವಾದುಂಡು ಮಾಲಿಕಗ್ ಪೂರ್ಣ ಕೈನು ಕೊರಡಾಪುಂಡು. ಇಜ್ಜಿ ಪಂಡಿತ್ತಂಡ ಮಾಯೆ ಮಸ್ತ್ ಪ್ರಬಲವಾದುಪ್ಪುಂಡು. ಏರ್ನ ಕೈಟ್ಟು ಕೈಂದಿಪರೋ ಅಕ್ಲೆಗ್ ಬರ್ಸ ಆದುಪ್ಪುಂಡು. ಎಂಚ ಬಾಬಾ ಸಾಕ್ಷಿ ಅದು ಪಾತ್ರೋಣ ಮಲ್ತೊಂದುಲ್ಲೇರು ಬೊಕ್ಕ ತೂವೊಂದುಲ್ಲೇರು. ಅಪ್ಪ ಅಮ್ಮ ಬೊಕ್ಕ ಅದೃಷ್ಟ ನಕ್ಷತ್ರಗಳು ಏರು ಬೇತೆ ಜೋಕ್ಲಾದುಲ್ಲೇರು ಅಕ್ಲೆನು ಅನುಸರಣೆ ಮಲ್ಪೋಡು ಬಂದು ನಿಕ್ಲೆಗ್ ತೆರಿದನು. ಮುರಳಿ ಓದು ನೇನು ಏಪಲ ಬುಡ್ರೆ ಬಲ್ಲೆ ಬಂದು ತೆರಿಪದು ಕೊರಡಪ್ಪನು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದ ದಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತ್ವಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿ ಹಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿದ ಕ್ಲಾಸ್ 23:12:50 ತೂಲೆ ಸರ್ವಶಕ್ತಿವಂತ ಬಾಬಗ್ ಏತು ಮಾತ ಆತ್ಮಿಕ ಕಾರ್ಖಾನೆ ಪಂಡ ಸೇವಾ ಕೇಂದ್ರలుండు. ಅಲ್ಪೊರ್ದು ಪ್ರತಿಯೊರಿಯಗಲ ಆತ್ಮಿಕ ರತ್ನಲು ತಿಕ್ಕೊಂಡು ಬಾಬಾ ಮಾತಾ ಕಾರ್ಖಾನೆದ ಮಾಲೀಕ ಮ್ಯಾನೇಜರ್ಲು ಸಂಭಾಲನೆ ಮಲ್ತೊಂದುಲ್ಲೆರು. ಅಂಗಡಿ ನಡಪೊಂದುಲ್ಲೆರು. ಅಂಗಡಿ ಪಂಡಾಂಡಲ ಪನ್ಲೆ ಆಸ್ಪತ್ರೆ ಬಂದಾಂಡಲ ಪನ್ಲೆ. ಇಂದು ನಿಕುಲು ಬ್ರಾಹ್ಮಣ ಪರಿವಾರಲ ಆದುಂಡು. ನಿಕುಲು ತಮ್ಮ ಜೀವನನು ಓದು ನೆರೆದು ರೂಪಿಸೋಡು. ಇಂದೆಟ್ಟು ಆತ್ಮಿಕ ಅಂಚಿನ ಶಾರೀರಿಕವಾದ ರಡ್ಡು ಒಟ್ಟಿಗೆ ಉಂಡು. ರಡ್ಡು ಬೇಹದ್ದಾದುಂಡು ಬೊಕ್ಕ ಅಲ್ಪ ಆತ್ಮಿಕ ಶಾರೀರಿಕ ರಡ್ಲ ಅಲ್ಪಕಾಲದಾದುಂಡು. ಗುರು ಜನಕುಲು ಶಾಸ್ತ್ರ ಇಂಚಿನ ಮಾತ ಶಿಕ್ಷಣ ಬಂದು ಕೊರೊಂದುಲ್ಲೆರೋ ಅವು ಮಾತಲ ಹದ್ದುದಾದುಂಡು. ಎಂಕುಲು ಒವ್ವೇ ಮನುಷ್ಯರೇನು ಗುರು ಬಂದು ಒಪ್ಪುಜ ನಮಕ್ ಉಪ್ಪುನಿ ಒರಿಯೇ ಸದ್ಗುರು ಏರು ಒಂಜೇ ರತೊಡು ಬರ್ಪೆರು ಗಳಿಗೆ ಗಳಿಗೆಗಳಾರೇನು ನೆನಪು ಮಲ್ಪುನಗನೆ ವಿಕರ್ಮುಲು ವಿನಾಶ ಆಪುನು. ನಮಕ್ ನಿಕ್ಲೆಗ್ ಕಾಸು ಮಾತಲ ಸಹ ಗ್ರಾಂಡ್ ಫಾದರ್ದು ತಿಕ್ಕೊಂಡು ಆಯ್ನೆರ್ದವರ ಅರೇನು ನೆನಪು ಮಲ್ಪೋಡು. ಒಯ್ದು ವಿಕರ್ಮವಾದ ಬಿಟ್ಕೊಂಡು ಅಂಚಿನ ಒವ್ವೇ ಕರ್ಮನು ಮಲ್ಪೆರ ಬಲ್ಲಿ. ಸತ್ಯಗೊಟ್ಟು ಕರ್ಮ ಅಕರ್ಮ ಆದುಪ್ಪುನು ಮುಲ್ಪ ಕರ್ಮ ವಿಕರ್ಮ ಆದುಪ್ಪುನು. ದಯಪಂಡ ಐನು ಭೂತೋಲುಂಡು. ಎಂಕುಲು ಫುಲ್ ಸೇಪ್ ಆದುಲ್ಲ ಬಾಬಾ ಪನ್ಪೇರು ವಿಕಾರುನು ದಾನುಡು ಕೊರ್ದು ಬಿಡ್ಲೆ 5 ಬೊಕ್ಕ ದಾದಾಪುಂಡು ದೆತೊಂಡರ್ ಪಂಡಿತನ ನಷ್ಟ ಆದು ಬಿಟ್ಪುನು. ಈ ರೀತಿ ತೆರಿವಂಡ್ರ ಬಲ್ಲಿ ಮುಚ್ಚಿದ್ದು ದೀದು ಮಲ್ಪೆ ಬಂದು ಎರಗಾಂಡಲ ಗೊತ್ತಾಪುಂಡದನ್ನ ಅಂದು ಧರ್ಮರಾಜರಿಗಂತೂ ಗೊತ್ತಾಪುಂಡತ್ತೆ. ಈ ಸಮಯಡೆ ಬಾಬನು ಆಂತರ್ಯಾಮಿ ಬಂದು ಪನ್ಪೇರು. ಪ್ರತಿಯೊಂಜಿ ಜೋಕುಲ್ನ ರಿಜಿಸ್ಟರ್ಲ ಸಹ 6 ತೂಪೇರು. ಎಂಕುಲು ಜೋಕುಲ್ನ ಆಂತರ್ಯನು ತೆರಿಯುನಾರು ಆಯ್ನೆರ್ದವರ ಮುಚ್ಚಿದ್ದೀಯರ ಬಲ್ಲಿ ಅಂಚನೆ ಜೋಕುಲು ಕಾಕಜೆನು ಬರಪೇರು. ಬಾಬಾ ಎಂಕ್ಲೆರ್ದು ತಪ್ಪಾಂಡು ಕ್ಷಮ ಮಲ್ಪುಲೆ ಧರ್ಮರಾಜನ ಸಭೆಟ್ ಶಿಕ್ಷೆನು ಕೊರೊಚ್ಚಿ ಎಂಚ ಪಂಡ ಡೈರೆಕ್ಟ್ ಶಿವಬಾಬಾಗ ಬರಪೇರು. ಬಾಬನ ಪುದರ್ಡು ಈ ಪೋಸ್ಟ್ ಬಾಕ್ಸ್ಡ್ ಪತ್ರುನು ಕೊರ್ಪೇರು. ತಪ್ಪುನು ಪನ್ಪುನೆರ್ದವರ ಅರ್ಧ ಶಿಕ್ಷೆ ಕಡಿಮೆ ಆದು ಬಿಟ್ಪುನು. ಮುಲ್ಪ ಪವಿತ್ರತೆ ಮಸ್ತ್ ಉಪ್ಪೊಡಾಪುನು. ಸರ್ವ ಸಂಪನ್ನ ಕಲಾ ಸಂಪೂರ್ಣರು ಮುಲ್ಪನೆ ಆವಡು. ಐತ ರಿಹರ್ಸಲ್ ಮುಲ್ಪನೆ ಆಪುಂಡು. 5 ಬೊಕ್ಕ ಅಲ್ಪ ಪ್ರಾಕ್ಟಿಕಲ್ ಪಾತ್ರ ಅಭಿನಯ ಮಲ್ಪಡಾಪುಂಡು. ನಿಕ್ಲೆನ್ ಪರಿಶೀಲನೆ ಮಲ್ಪುಲೆ ಒವ್ವೇ ವಿಕರ್ಮ ಅಂತೂ ಮಲ್ಪು ಜರತ್ತೆ. ಸಂಕಲ್ಪವಂತೂ ಮಸ್ತ್ ಬರ್ಪುಂಡು. ಮಾಯಲ್ ಮಸ್ತ್ ಪರೀಕ್ಷೆಯನ್ನು ದೇತನುಂಡು. ಪೋಡಿ ಹೊಡ್ಚಿ ಮಸ್ತ್ ನಷ್ಟ ಮಲ್ಪುಂಡು. ವ್ಯಾಪಾರನೇ ನಡಪುಜಿ ಕಾರು ಪೊಳಿದು ಪೋಂಡು ರೋಗಗ್ರಸ್ತರಾದ ಬುಡಿಯರು ಎಂಚಿನಾಂಡಲ ಆವಡು ಬಾಬನ ಕೈ ಅಂತೂ ಬುಡೊಚ್ಚಿ. ಮಸ್ತ್ ಪ್ರಕಾರದ ಪರೀಕ್ಷೆಲು ಬರ್ಪುಂಡು. ಸುರುಸುರುಕು ಬಾಬನ ಎದುರುಡು ಬರ್ಪುಂಡು. ಆಯ್ನೆರ್ದವರ ಬಾಬಾ ಪನ್ಪೇರು ಮಸ್ತ್ ಹುಷಾರಾದ ಉಪ್ಪುಲೆ ಶಕ್ತಿಶಾಲಿ ಆದ ಉಪ್ಪುಲೆ. ತುಲೆ ಭಾರತಡು ಮಾತೆರಗ್ಲ ಈತ್ ರಜೆ ಕುಲ್ದಾನೆ ತಿಕ್ಕೊಂಡು ಆತ್ ಒಲ್ಪಲ ತಿಕ್ಕುಜಿ. ಆಯ್ನೆರ್ದವರ ಮುಲ್ಪ ನಂಗೆ 1 ಸೆಕೆಂಡ್ ಸಹ ಬಿಡು ತಿಕ್ಕುಜಿ. ದಯಪಂಡ ಬಾಬಾ ಪನ್ಪೇರು ಶ್ವಾಸಲ ನೆನಪುಡುಪ್ಪುಲೆ ಒಂಜೊಂಜಿ ಶ್ವಾಸಲ ಅಮೂಲ್ಯವಾದುಂಡು. ಐರ್ದವರ ವ್ಯರ್ಥವಾದ ಎಂಚ ಕಲೆಯುವವರು ಏರು ವ್ಯರ್ಥ ಮಲ್ಪೇರೋ ಆಕುಲು ಪದವಿನ ಕಲೆಯುವವರು. ಈ ಜನ್ಮದ ಒಂಜೊಂಜಿ ಶ್ವಾಸಲ ಅಮೂಲ್ಯವಾಯಿನವು. ರಾತ್ರಿ ಪಗಲು ಬಾಬನ ಸೇವೆಡೆ ಇಪ್ಪುಡು. ನಿಕುಲು ಸರ್ವಶಕ್ತಿವಂತ ಬಾಬಾಗ ಪ್ರಿಯತಮೆರೆ ಅತ್ತುಂಡ ಅರ್ನ ರಥಕ್ಕೂ ಪ್ರಿಯತಮೆರೆ ಅತ್ತುಂಡ ರಡ್ಜಂತಲ ಮಿತ್ತಲ ಉಳ್ಳರೆ ಉಂಡೆ ಅವಶ್ಯವಾದ ರಡ್ಜಂತ ಪ್ರಿಯತಮೆ ಆದುಲ್ಲಿರತ್ತೆ. ಬುದ್ಧಿಡು ಉಪ್ಪುಂಡತೆ
ಆರು ಈ ರಥೊಟುಲ್ಲಿರು ಈ ಕಾರಣೊಡ್ದು ನಿಕುಲು ಇಂದೆತ್ತ ಮಿರ್ನ ಮಿತ್ತು ಪ್ರಿಯತಮೆ ಆದುಲ್ಲಾರು. ಶಿವನ ಮಂದಿರೊಡ್ಲ ಸಹ ನಂದಿನ ದೀಪರು ಐಕ್ಲ ಪೂಜೆ ಮಲ್ಪೇರು ಏತೊಂಜಿ ಗುಹ್ಯವಾನ ಪಾತೆರ ಆದುಂಡು. ಏರು ಪ್ರತಿನಿತ್ಯೊಡ್ಲ ಕೇನೊಂಜಿರ ಅಕುಲು ಕೆಲವು ಪಾಯಿಂಟ್ಸನ್ನು ಮಿಸ್ ಮಲ್ತೊನ್ನು ಕೊಡ್ಪೇರು. ಪ್ರತಿನಿತ್ಯಲ ಕೇಣ್ಣಕುಲು ಒವ್ವೇ ಪಾಯಿಂಟ್ಸ್ ಫೇಲ್ ಆಪುಜೇರು. ನಡವಳಿಕಲ ಎಡ್ಡೆಪ್ಪುಂಡು ಬಾಬನ ನೆನಪುಡು ಮಸ್ತ್ ಲಾಭ ಉಂಡು. ಐದು ಬೊಕ್ಕ ಬಾಬನ ಜ್ಞಾನೋಡು ನೆನಪು ಮಲ್ಪಡಾಪುಂಡು. ಯೋಗೊಡ್ಲ ಲಾಭ ಉಂಡು, ಜ್ಞಾನೊಡ್ಲ ಲಾಭ ಉಂಡು, ಬಾಬನ ನೆನಪು ಮಲ್ಪುಲೆ ಇಂದೆಟ್ಟು ಮಸ್ತ್ ಲಾಭ ಉಂಡು. ದಯಪಂಡ ವಿಕರ್ಮ ವಿನಾಶ ಆಪುಂಡು ಬೊಕ್ಕ ಪದವಿಲ ಸಹ ಶ್ರೇಷ್ಠ ಆಯ್ನನೆ ತಿಕ್ಕುನು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನೆ ಶುಭರಾತ್ರಿ. ಆತ್ಮಿಕ ಬಾಬನ ಆತ್ಮಿಕ ಜೋಕುಲಿಗ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ವಾಸ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಒಂಜಿ ಶ್ವಾಸಂಲ ವ್ಯರ್ಥವಾದ ಕಲಿಯುಂಟ್ರೆ ಬಲ್ಲಿ ವಿಕರ್ಮ ಆಪುನ ರೀತಿ ಒವ್ವೇ ಕರ್ಮನು ಮಲ್ಪೆರೆ ಬಲ್ಲಿ. ರಡ್ಡ್ ಮಾಲಿಕನ ಕೈಟ್ ಕೈನು ಕೊರ್ದು ಸಂಪೂರ್ಣ ಪಾವನ ಆವಡಾಪುಂಡು. ಏಪಲ ಕ್ರೋಧಗು ವಶಾದ್ ಮಾಯರ್ದು ಸೋಲುನ ಅನುಭವಿಸರೆ ಬಲ್ಲಿ ಶಕ್ತಿಶಾಲಿ ಆದು ಪೊಡಾಪುಂಡು. ವರದಾನ ಸಮರ್ಥ ಸ್ಥಿತಿತ ಆಸನದ ಮಿತ್ತು ಕೂಡುದು ವ್ಯರ್ಥ ಬೊಕ್ಕ ಸಮರ್ಥದ ನಿರ್ಣಯ ಮಲ್ಪುನಂಚಿನ ಸ್ಮೃತಿ ಸ್ವರೂಪ ಭವ. ಈ ಜ್ಞಾನದ ಎಸ್ಸೆನ್ಸ್ ಆದುಂಡು ಸ್ಮೃತಿ ಸ್ವರೂಪ ಆಪುನಿ. ಪ್ರತಿ ಕಾರ್ಯ ಮಲ್ಪುನೆದ ಸುರುಕು ಈ ವರದಾನದ ಮೂಲಕ ಸಮರ್ಥ ಸ್ಥಿತಿತ ಆಸನದ ಮಿತ್ತು ಕೂಡುದು ನಿರ್ಣಯ ಮಲ್ಪುಲೆ. ಇಂದು ವ್ಯರ್ಥನೋ ಅತ್ತುಂಡ ಸಮರ್ಥನೋ ಬಂದು ತೆರಿದು ಕರ್ಮುಡು ಕನ್ಲೆ. ಕರ್ಮ ಮಲ್ಪುನ ಬೊಕ್ಕ ಚೆಕ್ ಮಲ್ಪುಲೆ. ಕರ್ಮದ ಆದಿ ಮಧ್ಯ ಬೊಕ್ಕ ಅಂತ್ಯ ಮೂಜಿ ಕಾಲ ಸಮರ್ಥ ಆದುಂಡ. ಈ ಸಮರ್ಥ ಸ್ಥಿತಿತ ಆಸನನೇ ಆದುಂಡು ಪೊಸ ಆಸನ ಹಂಸ ಆಸನ. ಇಂದೆತ ವಿಶೇಷತೆನೇ ಆದುಂಡು ನಿರ್ಣಯ ಶಕ್ತಿದ ಮೂಲಕ ಸದಾ ಮರ್ಯಾದ ಪುರುಷೋತ್ತಮ ಸ್ಥಿತಿಟು ಮುಂದುವರಿಯೊಂದು ಪೋಪರ್. ಸ್ಲೋಗನ್ ಮಸ್ತ್ ಪ್ರಕಾರದ ಮಾನಸಿಕ ರೋಗನು ದೂರ ಮಲ್ಪುನಂಚಿನ ಸಾಧನವಾದುಂಡು ಸೈಲೆನ್ಸ್ನ ಶಕ್ತಿ. ಅಚ್ಚ ಓಂ ಶಾಂತಿ.